ಹಾಯ್ ಯಾನ್ ಮಲ್ಲಿಕಾ ಯಾನಿ ನಿನಗಳಿಗೆ ಮ್ಯಾಂಗೋ ಐಸ್ ಕ್ರೀಮ್ ದ ರೆಸಿಪಿ ಮಲ್ತು ತೋಜೊಂದುಲ್ಲೆ ಎನ್ನ ವಿಡಿಯೋ ಪುರತುಲೆ ಲೈಕ್ ಮಲ್ಪ್ಲೆ ಕಮೆಂಟ್ ಮಲ್ಪ್ಲೆ ಶೇರ್ ಮಲ್ಪ್ಲೆ ಸಬ್ಸ್ಕ್ರೈಬ್ ಮಲ್ಚರಕುಲು ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಇತ್ತೆ ಫಸ್ಟ್ ಗೆ ಒಂಜಿ ತೂಪು ದೀತೆ ಆ ತೂಪುಗೆ ಒಂಜಿ ಗ್ಲಾಸ್ ತಾತು ಪೇರು ಪಾಡೊಂದುಲ್ಲೆ ಯಾನು ಪೇರಿಗೆ ಅಂದಲ ನೀರು ಪಾಡ್ದಿಜಿ ಇತ್ತೆ ಅನ್ನಕ್ಕೆ ಮಿಲ್ಕ್ ಪೌಡರ್ ಪೇರದ ಪುಡಿ ಪಾಡೊಂದುಲ್ಲೆ 2 ಪ್ಯಾಕೆಟ್ ದಾತ್ ಪಾಡ್ವೆ ಒಂಜಿ 50 ಗ್ರಾಮ್ ದಾತ್ ಒಂಚೂರು ಹೆಚ್ಚ ಪಾಡ್ನಲ್ಲ ಮಲ್ಲೆಜ್ಜಿನೇಕ್ ಇನ್ನು ಮ್ಯಾಂಗೋ ಐಸ್ ಕ್ರೀಮ್ ಮಲ್ತೊಂದುಲ್ಲೆ ಇತ್ತೆ ಮ್ಯಾಂಗೋದ ಸೀಸನ್ ಕುಕ್ಕುದ ಮಸ್ತ್ ಸೀಸನ್ ಉಂಡು ಕುಕ್ಕು ಮಸ್ತ್ ಪರಂದು ಇಪ್ಪುಂಡು ಟೈಮಡ್ ಮಲ್ತು ತಿನ್ನೋಡು ಫ್ರೆಶ್ ಆದ ಇತ್ತನ್ನು ಕಾರ್ನ್ ಫ್ಲೋರ್ ಪಾಡ್ಯ ಒಂಜಿ ಚಮಚದಾತ್ ಪಾಡ್ನಿಯಾನ ಮಲ್ಲ ಚಮಚಡು ಒಂಜಿ ಚಮಚದಾತ್ ಎನ್ನೆಟ್ಟು ವಿಪ್ ಕ್ರೀಮ್ ಯೂಸ್ ಮಲ್ತೊಂದುಲ್ಲೆ ಒಂಜಿ ವೇಳೆ ನಿಗಲು ವಿಪ್ ಕ್ರೀಮ್ ಯೂಸ್ ಮಲ್ಪುಜಾಡ ಕಾರ್ನ್ ಫ್ಲೋರ್ ಚೂರು ಜಾಸ್ತಿ ಪಾಡ್ಲೆ ಇತ್ತನ್ನು ಸಕ್ಕರೆ ಪಾಡೊಂದುಲ್ಲೆ ಮಲ್ಲ ಕಪ್ಪಡು ಒಂಜಿ ಕಪ್ಪು ದತ್ತು ಸಕ್ಕರೆ ಪಾಡ್ವೆ ಯಾನು ದೇಕ್ಪಂಡ ಐಸ್ ಕ್ರೀಮ್ ಸ್ವೀಟ್ ಅದೇ ಇಪ್ಪೋಡು ಸ್ವೀಟ್ ಆತ ಚೆಂದಂಡ ಟೇಸ್ಟ್ ಆಪುಜಿ ಐಕದೊಂದು ಮಿಕ್ಸ್ ಮಲ್ಪನಗ ನಿಗುಲ್ಲ ಸ್ವೀಟ್ ತೂದು ಮಿಕ್ಸ್ ಮಲ್ತೊನ್ಲೆ ಸಕ್ಕರೆ ಕಮ್ಮಿ ಪಾಡೊಡ್ಚಿನೆಕ್ ಗ್ಯಾಸ್ ಆನ್ ಮಲ್ಪೊಡು ದುಂಬು ಸರಿ ಒಂದೊರೆ ಮಿಕ್ಸ್ ಮಲ್ಪೊಡು ಸರಿ ಮಿಕ್ಸ್ ಮಲ್ಪಂದೆ ಗ್ಯಾಸ್ ಆನ್ ಮಲ್ಪೊಡ್ಚಿ ನೆನ್ನೆಡ್ ದುಂಬುಲ ಐಸ್ ಕ್ರೀಮ್ ದ ರೆಸಿಪಿ ಪಾಡ್ದೆ ಏನಿಗುಲು ತುತ್ತು ಜರ ಅಂಡ ತುಲಿ ಡಿಸ್ಕ್ರಿಪ್ಷನ್ ಲಿಂಕ್ ಪಾಡ್ವೆನೆತ್ತ ಸರಿ ಮಿಕ್ಸ್ ಮಲ್ತೊಂಡ್ಲೆ ಸುರುಟು ಒಂಜಿ ವೇಳೆ ವಿಪ್ ಕ್ರೀಮ್ ಇಜ್ಜಿಂದಾಂಡ ಇಂಚನೆ ಕಾರ್ನ್ ಫ್ಲೋರ್ ಚೂರು ಜಾಸ್ತಿ ಪಾಡ್ಲ ಇಂಚಲ ಮಲ್ಪ ರ್ಯಾಪ್ ಉಂಡು ವಿಪ್ ಇತ್ತನ್ ಗ್ಯಾಸ್ ಆನ್ ಮಲ್ತೊಂದುಲ್ಲೆ ಗ್ಯಾಸ್ ಆನ್ ಮಲ್ತಾಯಿ ಬಕ್ಕ ಗ್ಯಾಸ್ ಮಸ್ತ್ ಫಾಸ್ಟ್ ತಿರ್ಚಿ ಸ್ಲೋ ಗ್ಯಾಸ್ ತೀದೆ ಇಂಚ ಮಿಕ್ಸ್ ಮಲ್ಪಲೆ ಮಸ್ತ್ ಫಾಸ್ಟ್ ಗ್ಯಾಸ್ ತೀಂಡ ಪಕ್ಕ ಗಟ್ಟಿ ಆಪುಂಡು ಬೊಕ್ಕ ಸರಿ ಅದು ಕುದಿಯುಚಿ ಕ್ರೀಮಿ ಅದ್ ಬರ್ಪುಜಿ ಅಂಚಾದ ಗ್ಯಾಸ್ ಸ್ಲೋ ದೀದು ನೆನ್ ಮಿಕ್ಸ್ ಮಲ್ತೊನ್ನೆ ಎನ್ನ ಕುಕ್ಕುದ ಸೀಸನ್ಗೆ ಕುಕ್ಕು ಹೊರನೆ ಮಸ್ತ್ ಪರಂದಂಡ ನಮಕ್ ತಿನ್ರಲ್ಲ ಆಪುಜಿ ತ ಕುಕ್ಕುದ ಒಂದು ಪಲ್ಪ್ ಗೆತ್ತು ಇದ್ದು ಇಂಚ ಐಸ್ ಕ್ರೀಮ್ ಮಲ್ಪೊಲಿ ಫ್ರೀಜರ್ಡ್ ದಿ ಓಡ್ನಮ ಅಡ್ದು ಬೊಕ್ಕ ಇಂಚ ಐಸ್ ಕ್ರೀಮ್ಗೂ ಪಾಡ್ದು ತಿನ್ರೆ ಆಪುಂಡು ಅದಾಗ ಹಾಲು ಆಪುಜಿ ಕುಕ್ಕುಲ ಒಂದು ಚಪ್ಪರ ಬಿಡ್ಪೈತೆ ಇತ್ತೇನೊಂದು ವಿಪ್ ಕ್ರೀಮ್ಗೆ ತೊಂದೆ ನೀರಾದೇ ಇಪ್ಪೊಡು ಒಂದು ವಿಪ್ ಕ್ರೀಮ್ ಐಟ್ ಐಸಿಂಗ್ ಕ್ರಿಸ್ಟಲ್ ಇಪ್ಪರೆ ಬಲ್ಲಿ ಅಂಚ ಇತ್ತಂಡ ಒಂದು ಸರಿ ಅಪ್ಪುಜಿ ಇತ್ತ ಬೀಟ್ ಮಲ್ಪೆ ಸರಿ ಇಟ್ಟು ನಮ್ಮ ಕೇಕ್ ಬೀಟ್ ಮಲ್ಪೊಡು ಬಂದಿಚ್ಚಿ ಒಂಚೂರು ನೀರು ಇತ್ತಂಡಲ್ಲ ಮಲ್ಲಿಜಿ ಆತು ಒಂಚಿ ತಿಕ್ಕ ಅವಡು ಬಂದಿಚ್ಚಿ ಇತ್ತಾಂಡ ಇವು ಇತ್ತೆ ಅನ್ನಕ್ಕೆ ಮ್ಯಾಂಗೋ ಪಲ್ಪ್ ಪಾಡೊಂದುಲ್ಲೆ ಏನು ಕುಕ್ಕುದ ಪೂರ ರಸ ಗೆತ್ತದು ಮಿಕ್ಸಿಗೆ ಪಾಡ್ದು ಗ್ರೈಂಡ್ ಮಲ್ತದು ಒಂದೇನು ಬೊಕ್ಕ ಡಬ್ಬಕ್ಕೆ ಪಾಡ್ದು ಫ್ರೀಜರ್ಡ್ ದೀದಿನ ಒಂದು ಅಂಚ ದೀಂಡ ತಲನೆಕ್ಕೆ ನೀರು ಮಿಕ್ಸ್ ಮಲ್ಪರೆ ಬಲ್ಲಿ ಖಾಲಿ ಕುಕ್ಕು ಮಾತ್ರ ದೀಂಡ ಮಸ್ತ್ ದಿನ ದೀವರ ಹಾಪುಂಡು ನೆನ್ನೆಕ್ ಪಾಡ್ನಿಕ್ಲ ಸರಿ ಮಿಕ್ಸ್ ಮಲ್ಪೊಳರ
ಡಬ್ಬದ ಬಾಯಿ ಮಾತ್ರ ಟೈಟ್ ಮುಚ್ಚಿದಿಪ್ಪೊಡು ಐಕ್ ಐಸ್ ಜಮಾರೆ ಬಲ್ಲಿ ಸರಿ ಮಿಕ್ಸ್ ಆಂಡೊಂದು ನಿಕಲ ಕಲರ್ ಬತ್ತ ಜಿಡ ಫುಡ್ ಕಲರ್ ಆಡ್ ಮಲ್ಪೊಲಿ ಕಲರ್ ಬೋಡುಂದಾಂಡ ಮತ್ತೆ ಒಂದೆತ ಪೇರ್ದ ಪೊಡಿ ಕಾರ್ನ್ ಫ್ಲವರ್ ಪಾಡ್ದು ಮಿಕ್ಸ್ ಮಲ್ತಿದ್ನೆ ನಿಕ್ ಪಾಡೊಂದುಲ್ಲೆ ಒಂದೇನು ಇಂಕ ಬೀಟರ್ಡ್ ಮಲ್ಪರ ಪೂಜೆ ಅಂಚಾದೆ ಏನೊಂದೇನು ಸ್ಪೂನ್ ಇಚ್ಚ ವಿಸ್ಕರ್ಡ್ ಮಿಕ್ಸ್ ಮಲ್ತೊನ್ವೆ ಇಂಚ ಮಿಕ್ಸ್ ಮಲ್ತದ್ಗೆ ತೊಂಡೈತೆ ಕೆಲವು ಸರ್ತಿ ಕುಕ್ಕುಡು ಎಡ್ಡೆ ಕಲರ್ ಇಪ್ಪುಂಡು ಅದಾಗ ನಮ್ಮ ಫುಡ್ ಕಲರ್ ಪಾಡೊಡುಂದಿಚ್ಚಿ ಕಲರ್ ಇಜ್ಜೆಂದ ಚೂರು ಫುಡ್ ಕಲರ್ ಆ್ಯಡ್ ಮಲ್ಪೊಡಾಪುಂಡು ಇತ್ತೊಂದು ಏರ್ಟೈಟ್ ಕಂಟೈನರ್ ಪಾಡೊಂದುಲ್ಲೇನು ಒಂದು ಐಸ್ ಕ್ರೀಮ್ ದಾನೆ ಬಾಕ್ಸ್ ಐಕೆ ಪಾಡೊಂದುಲ್ಲೇನು ಒಂದೇನ ಒಂಜಿ ಜಾಸ್ತಿ ಪಂಡ ಒಂಜಿ 2 ಗಂಟೆ ದೀವೋಡೆ ಹಾಪುಂಡು ಓವರ್ ನೈಟ್ ದೀವೋಲಿ ಇಚ್ಚಿಂದ ಜಾಸ್ತಿ ಪುಡ್ತು ದಿಂಡಲ ದಲ ತೊಂದರೆ ಇಚ್ಚಿ ಮಸ್ತ್ ಎಡ್ಡೆ ಅದು ಸೆಟ್ ಹಾಪುಂಡು ಹೋಮ್ ಮೇಡ್ ಮ್ಯಾಂಗೋ ಐಸ್ ಕ್ರೀಮ್ ನಿಕುಲ ಟ್ರೈ ಮಲ್ತು ತೂಲೆ ಮಸ್ತ್ ಈಸಿ ಉಂಡು ಇದನ್ನಕ್ಕೆ ಬಾಯಿ ದೀಪೆ ಒಂದೇನು ಫ್ರಿಜ್ ದೀಪೆ ಅನಿತ್ತೆ ಇತ್ತೇನು ಓವರ್ ನೈಟ್ ದಿದ್ದಿತ್ತೆ ಎನ್ ಐಸ್ ಕ್ರೀಮ್ ರೆಡಿ ಆತುಂಡು ನಿಕ್ಲಿಗೆ ತೋಜೊಂದುಂಡು ಎಂಚ ಆತನ್ ಬಂದು ಮಸ್ತ್ ಟೇಸ್ಟ್ ಆದ್ ಬರ್ಪುಂಡು ನಿಕ್ಲೋರ ಎಂಚ ಟ್ರೈ ಮಲ್ತದು ತೂಲೆ ತೆನ್ ಪಾಡ್ದಕ್ಕೆ ತೊಂದು ಐಸ್ ಕ್ರೀಮನ್ನು ಬೇತೆ ಒಂಜಿ ಪ್ಲೇಟ್ಗೆ ಇತ್ತೆನ್ನೆಕ್ ಟ್ರೂಟಿ ಫ್ರೂಟಿ ಬೊಕ್ಕ ಡ್ರೈ ಫ್ರೂಟ್ಸ್ ಪಾಡ್ವೆ ಒಂದು ಟ್ರೂಟಿ ಫ್ರೂಟಿಯನ್ನು ಇಲ್ಲಡೆ ಮಲ್ತಿನ ನೆಕ್ಸ್ಟ್ ರೆಸಿಪಿಡನ್ನು ಪಾಡೊಂದುಲ್ಲೆ ಒಂದುಲ ಟ್ರೂಟಿ ಫ್ರೂಟಿದ ರೆಸಿಪಿಲ ನಿಕ್ಲಿಗೆ ಒಟ್ಟು ಶೇರ್ ಮಲ್ತೊಂದುಲ್ಲೆ ಒಂದು ವಿಡಿಯೋ ನಿಗಲಿ ಇಷ್ಟ ಅಂಡ ಲೈಕ್ ಮಲ್ಪ್ಲಿ ಕಮೆಂಟ್ ಮಲ್ಪ್ಲಿ ಶೇರ್ ಮಲ್ಪ್ಲಿ ಏರ್ ಸಬ್ಸ್ಕ್ರೈಬ್ ಮಲ್ಚರಗಳು ಸಬ್ಸ್ಕ್ರೈಬ್ ಮಲ್ಪ್ಲಿ ಓಕೆ ಬಾಯ್.